ಪೂರ ಸೆಟ್ ಮಂತದಿ ಪುಚ್ಚದಗಿಲ್ಲ ಬತ್ತನಿ ಇಡ್ಡೆ ಮುಟ್ಟ. ಕೆಲವೊಂದು ಇಂಗ್ಲಿಷ್ ಪೇಪರ್ ಹೌದಾ? Hi guys, welcome back to my YouTube channel. ಮಾತ ಎಂಚೊಲ್ಲರ್ ಬುಕ ಚಾಪುರ ಪರ್ದಾಂಡ್ ನಿಕಲ್ಲ ಎನ್ನ ಚಾಪುರ ಪರ್ದಾಂಡ್ ಪರ್ದಾಂತೆ ಉಂಪುಂದೊಂದೆ. ಅಂಚೆನೆ ಮಾತ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತೆರ್, ಬಜ್ಜೆ ಮಾರ್ದಿ ಎತ್ ಕಾಸ್ತಿಕ್ಕನೆ ಅನ್ನಲ್ಲ. ಬಜ್ಜೆ ಮಾರ್ದಿಜ್ಜಿ, ದಾಯ ಪಂಡ ಬಜ್ಜೆ ಕೆಲವುದ ಉಂಡು ನುಂಗೆರ ಪಾರ್ದ ಹೂವ ಇರ್ದು ಬೊಕ್ಕ ಕಲೆದು ಪಿರ ಅವೆಲ್ಲ ಒಟ್ಟಿಗೆ ಕೊರಲಿ ಪಡ್ಡದು ಕೊರಿ ಬೊಕ್ಕ ನಿಕ್ಲೆಗೆ ಪನ್ಪೆ. ಮಸ್ತ್ ಪೇಪರ್ ಉಂಡು ನಮ್ಮದು. ಪೇಪರ್ ಓದುಂತ ಐತೆ, ಓದುಚಿತ್ತೆ ಉಂತಾದ. ಅಂಚ ಅವು ಪೇಪರ್ ಫುಲ್ ಒಟ್ರಾಸಿಂಡು. ಅಂಚ ಅವೇನು ಫುಲ್ ಅಟ್ಟಿ ಮಂತದ್ದು ದೀಕ ಅಂದಲ್ಲ ಇತ್ತೆ ಬಲ್ಲಿ ನಿಕ್ಕಲ್ಲ. ತುಲೆ ಈತ್ ಪೇಪರ್ ಇತ್ತು ಪಾಡ್ದೆ. ಕೆಲವೊಂದು ಸೋಕೇಸ್ ಅಲ್ಪ ಅಲ್ಪ ಪಾಡ್ದಿತ್ತೀರ ಮಾತ ನೆಲೆನೇ ಇಜ್ಜಾನೆ. ಕೆಲವೊಂದು ಅಟ್ಟೆಟ್ಟು ಉಂಡು ಅಪ್ಪಡ ದುಂಬೋದುಂತ ಇತ್ತೆ ಓದುಜ ದುಂಬೋದು ಎಲ್ಲ ಓದಿರಿ ಓದು ಇದ್ದೀರಿ. ಅಂಚ ಅಂಚನೆ ಉಂಟು. ನೆನ್ ಪೂರ ಅಟ್ಟಿ ಮಂತದ್ದು ದೀಕ ಅಂದ್ ಮಾರು ಅಂಗಡಿಗೆ ದಾಯಪಂಡ ಬೈನ್ ಪೂರ ಪಾಠ ಹಾಕೊಂಡು ಮಿಂಟಿನ ಪೂರ ಅಂಗಿತ್ತೆ ಪಾಡ್ದೆ ಇರುತ್ತೆ ಪಾಡಿರುತ್ತೆ. ಬೇರೆ ಪೇಪರ್ದ ಬೈಂಡ್ ಪಾಡಿರುತ್ತೆ ಪೂರ. ಬೈಂಡ್ ಪೇಪರ್ ಪೂರ ಬೈದುಂಡು ತುಂಬ ಪರಂದೇನೆ. ಯಾನ್ ತುಂಬ ಸ್ಕೂಲ್ ಕೊಂಡಾಗ ಪೇಪರ್ ಪಾಡಿದ್ದೆ. ರಗಾಳಿ ಚೀಟು ಬಡ್ಡು ಬರ್ಸಕ್ಕೆ ಅಂಚಿತ್ತೆ ಪೂರ ಅಟ್ಟಿ ತಿಪ್ಪೆ ಸೆಟ್ ಮಂತದ್ದು ಪೊಕ್ಕಾಡಿ ದಾಯ ಅಲ್ಪ ಅಲ್ಪ ಬುಕ್ಕ ಫುಲ್ ಪರ್ತು ಪೂರ ಪಾಡುವೆ. ಅಟ್ಟಿ ಮಂದಿ ಸಂಚಾದ ಯಾಪ ಯಾಪದುಂಡು ಪೇಪರ್ ಪೂರ ದಿಕ್ಕ. ಕೆಲವೊಂದು ಅಟ್ಟೆ ಉಂಡು, ನಾನು ಕೆಲವೊಂದು ಸೆಟ್ ಮಾಡ್ತೇನೆ. ಪೂರ ಸೆಟ್ ಮಾಡ್ಬೋದು, ಪೂರ ಸೆಟ್ ಉಂಟು. ನೀನು ಕಟ್ಟದ ಮಿತ್ತು ಪಾಡ್ಗ ಅದು ಎರಡಕ್ಕೆ ಏನೆಲ್ಲ ಬೋರ್ಡ್ ಬುಕ್ಕ ಅರ್ಜೆಂಟ್ ಬೋರ್ಡ್ ದಾದ ಪ್ಯಾಕ್ ಮನ್ಪೆರೆ ಪರೊಂದು ಆಪುಂಡು ಪೇಪರ್ ಗರ್ಜಿತ್ತ ಯಾಪ ಯಾಪ. ಕೆಲವುದು ಡ್ರಾಯಿಂಗ್ ಪೂರ ಬೋರ್ಡ್ ಆಪುಂಡು ನಮಕ್ ಪಂಡೆಟ್ ಪರಿಸರದ ಪೂರ ಬರ್ಪುಂಡು. ಅಂಟೆ ಬೋರ್ಡ್ ಆಪುಂಡು. ಶಾಲೆ ಪೂರ ಕೊಡ್ತಾರೆ ಮಿಗ್ನರ್ಲೆ ಆಪುಂಡು. ಪೂರ ಬರ್ತದೆ ಒಂಜೇ ಲೆಕ್ಕ ದೀದು ಬಿಟ್ಟು ರಗಾಳಿಚಿ ಜಲಾಶಯ ಶೂನ್ಯ ಯಾಪ ಪದ ಪೇಪರ್ ಮಾಡಿ ಪೂರ ದಯವಾಣಿ ಉಂಡ ಎಷ್ಟು ದಯವಾಣಿ ಬರ್ತಿರಲಿಲ್ಲ. ಒಂದು ಇಂಚು ಉಂಟು, ಒಂದು ಇಂಚೆನೆ ದಿಕ್ಕೋಣ ಅಂತ ಇಂಚ ಪಡ. ಒಂದು ಇಂಚು ಉಂಟು, ಒಂದು ಇಂಚೆನೆ ದಿಕ್ಕೋಣ ಅಂತ ಇಂಚ ಪಡ. ಇಂಚ ಎರಡು ಕಚ್ಚಡ ನಾನು ಒಂದು ಕಡೆ ಒಂದು ಪ್ಯಾಕ್ ಮಾಡಿ. ಪೂರ ಪುಚ್ಚಲು ಲಗಾಡಿ ಕೊಟ್ಟು ಪೋಯ ಒಂದು ಬೇರೆ ಫಸ್ಟ್ ದಿಯೋಡ ಎಂಚ ದೀಪುಂಡೆ ಗೊತ್ತಾ? ಕೆಲ ರಂಗದ ಕೊಟ್ಟು ಶೋ ಸೆಟ್ ಮಂದಿಪೆ ಚಾಚೆ ಮಂದಿ ದೀಪ ಅಂಚೆ ಕಿನ್ನಿಲು ಪದ್ದ ಕಿನ್ನಿಲು ಪೂರ ಬೈದ ನಮ್ದು ಆಯ್ತು ಸರ್. ಹೊಂದು ಕೂತಿದ್ದೇವೆ. ಇಂಗ್ಲೀಷ್ ಯಪ್ಪ ಆನೆದ ಪರಿಸ್ಥಿತಿ ಉಂಟು ಇದಡ್ಡೆ ಓದಿರಲ್ಲ. ಮೂರು ಸಣ್ಣ ಗೊತ್ತಿರ ಅಂಚನೆ ಪಿಚ್ಚರ್ ಬಿದ್ದಾದ ಪಿಚ್ಚರ್ ಇಟ್ಟಿದ್ದೀನಿ ಪೂರ ಬೈದ. ನಾನು ಪಕ್ಕದ ಬಾರಿ ಬಂಗುಂಟು ಅದಕ್ಕೆ ನೀವು ಸಾಕೆ ಒಂಜಿ ಕಡೆ ಒಂದು ಜೋವು ಕಾವಿಗೆ ಬಂದು ಪಂಡ ಪೋಡಿ ಅಪ್ಪ ಕಾದರಿಗೆ ಬಿಟ್ಟು ನಮ್ದು ದೂರ ನಿಕಲೆ. ಹಾ ದೂರ ಅಮ್ಮ ತುಂಡು ಪೇಪರ್ ನಮ್ಮ ಮಸ್ತ್ ಉಂಟು. ಪಚ್ಚಿ ಯಾಣಿಂಚ ಓಕೆ ಅಲ್ಲ ಪೇಪರ್ ಹಂಗಲ್ಲ ತೋಡು ಇಂಚು ಸೆಟ್ ಮತ್ತೆ ದೀಪೆ ಸೋಪಡೆ ನಮ್ಮ ಕಂಚ ಮಾಡ್ತೀವಿ ಸೆಟ್ ಬರಂತಾರೆ. ಒಂದೊಂದು ಸ್ಟ್ರೈಟ್ ಎದಿಕ ಚಾಪಿದೆ ನಾನು ಜಾಟಿ ಮಾಡಿ ಒಂದು ಜಾಟಿ ಮಾಡಿ ದೀಪೆ ಸೆಪರೇಟ್ ಇಂಚೆನೆ ಅವಾಗ ಬೇಗ ನಿಜ ಸಾವದು. ಹಾಂ ಉಂಟು ಅಡಿ ಪುಗಿರ ಮತ್ತೆ ಪುಚ್ಚದಗಿಲ್ಲ ಬತ್ತನಿ ಇಡ್ಡೆ ಮುಟ್ಟ. ಹೆಲ್ಪ್ ಮನ್ಪಣ ಬಲ ಆಟಿದಿಲ್ಲ ಆತ ಹೆಲ್ಪ್ ಮನ್ಪೆರೆ ಆತ ಆತ ಬಂಗಾರ ತುಲೆ ತಿನ್ನಿ ಬೈದಿನಿ ಇಡ್ಡೆ ಮುಟ್ಟ. ಅವಾಯ್ತು ಅಮ್ಮಣ್ಣ ಆಡೊಂದು ಬೈದ್ರು. ಅಮ್ಮ ಟೇಬಲ್ ಜೈದಾರೆ ತಪ್ಪೆ ಅಯ್ಯೋ ಆತ ಜೋರುಂಟು ಮಸ್ತ್. ಹಾಂ ಬುಡ್ಪೆ ಬುಡ್ಪೆ ಆಯ್ತು ಅಮ್ಮ ಬರ್ತೀನಿ ಬೇಗ ಬಲ್ತಂತಿಲ್ಲಿ ಬಬ್ಬಣ್ಣಗ. ಓ ಬಂಗಾರ ಅಂದ ನಿನ್ನ ಮಗಳ ಎನ್ಕೊನು. ಹ್ಞೂ ಅಯ್ಯ ಇಂದುಲ ಬತ್ತನು. ಆಯ್ತು ಅಪ್ಪೆಲ್ಲ ಬತ್ತನು ಮುಲ್ಪ ಪತ್ರನ್ ಬೇರೆ ಪೊಲಂಚಿ ನನ್ನ ದಿನ ಅಟ್ಟಿಡುಗಳು ಒಂದು ಜೈದುಂಡು ಅಪ್ಪೆ. ಲಕ್ಕು ಬಾಬಿ ಬಾಬಿ ಲಕ್ಕು ಲಕ್ಕು ಎನ್ನ ಈ ಸಲ ಒಂದು ಪೇಪರ್ ಅಟ್ಟಿದ್ದು ಬಾಬಿ ಲಕ್. ಇಂದು ತುಲೆ ಗಾಯ್ಸ್ ಇಂದು 2014 ಪೇಪರ್ ಕಾಣೋದು ದಾಣಿ ಇಂಚ ಕಲರ್ ಆಗ್ತೇನೆ ಇದು ಟ್ಯೂಸ್ಡೇ ಜುಲೈ 15 2014 ಇಂಗ್ಲೀಷ್ ಪೇಪರ್ ಅದು ದಾಣಿ ಇಂಚ ಕಲರ್ ಬುಕ್ ಅಂತಾಯಿನೆ ಇಂದು ಲಬ್ಬೇನಾ ಸರಿ ತುಲೆ ಕೆಲವು ಇಂಗ್ಲೀಷ್ ಪೇಪರ್ ಹೌದಾಯ ಪಂಡ ನಮಕ್ ತುಂಬ ಸ್ಕೂಲ್ ಬರಬಾರಂತೀರಿ ಇಂಗ್ಲೀಷ್ ಬರೋ ಗೊತ್ತಿಲ್ಲ ಇಂಗ್ಲೀಷ್ ಪೇಪರ್ ಓದಿದೆ ಬಸ್ ಇಂಗ್ಲೀಷ್ ಕೆಲವು ಕಾಲು ನಾಲೇ ದಿನ ಓದಿದ್ದೀರಿ 4 ದಿನ ಮಾತ್ರ ಚೂರೆ ಪೇಪರ್ ಕೆಲವುದುಂಡು ಆತೆ ಆಯ್ತು ಬೊಕ್ಕ ಓದಿರಲ್ಲ ಮನ್ಸಿಗೆ ಬುಕ್ಕ ತತ್ತಡ ಆಯ್ತು ಬಾಯಿ ಮುಷ್ಟು ಇಂಪ್ರೂವ್ ಬಂದದ್ದೇ ಅವಂಚೆ ಟೀಚರ್ ಪಂಡ್ರೆ ದಿಂಬು ಕಾಲು 4 ದಿನ ಮಾತ್ರ ಪಂಡೆ ಪಂಪೆರಿಚ್ಚಿ ಓದುದೇ ದಾರಿ ಹೆಚ್ಚಾಗಿ ಸೊ ಕಲ್ತಿಲ್ಲ ಗೊಬ್ಬರ ಎಷ್ಟು ಉದಯ ಬನ್ನಿ ಆಸುವಾಗ ಕೋರುಲ ಬತ್ತುಂಡು ಇಲ್ಲ ಆಯ್ತು ಒಂದು ಪೋಟಿಗೆ ನಿಚ್ಚು ಕೋರು ನಮ್ಮ ತಾನೇ ತಿಂಗಳು ಸಣ್ಣ ಬರ್ತಾರೆ ಸಣ್ಣ ಒಂದು ಹೆಲ್ಪ್ ಮಾಡಿ ಬರ ಒಂದು ಒಬ್ಬ ಒಂದು 2015 ಪೇಪರ್ ಉದಯ ಮಣಿಪಾಲದ ಒಂದು ದಟ್ಟ ದೂರ ಬತ್ತ పోతుంది ನೆಟ್ ಕೆಲವದ ಮೂವಿ ಪೂರ ಬೈದು ನಿಂತಿದೆ ಚಿನ್ನಪ್ಪ ಚಂಡಿ ಕೋರಿ ಚಾಳಿ ಕೋಲು ದುಂಬುದ ದುಂಬುದ ಪೇಪರ್ ಗೊತ್ತಲ್ಲ ಕಲರ್ ಚೇಂಜ್ ಅದು ಅಂಚ ಅಂಚನಪ್ಪ ನೆಟ್ ಏತ್ ಪೇಪರ್ ಉಂಡು ಅಂಚ ತೀರ ಕೊಂಡು ಒಂಜೊಂಜಿ ಆಯ್ತು ಇದೆಂದು ಬೊಕದಾದ ಪಂಡ ನಮ್ಮ ಪೇಪರ್ ಹಾಕಲು ಓದು ಪೇಪರ್ ಓದು ರೆಡ್ಡೆ ಬಂತೇವೆ ಅವಳು ಕಾಂಡ್ ಪೇಪರ್ ಓದು ಇತ್ತೇ ಪೇಪರ್ ಕೂಡ ಓದ್ವಿ ಇಂಕ್ ಇಂಕ್ ತುಂಬ ಇರ್ತೇವೆ ಯಾನು ಸಂಸಾರ ಮಾಡ್ತದೆ ಇಂತ ಕಾಲ ಟಿವಿ ನ್ಯೂಸ್ ನ್ಯೂಸ್ ತುಪ್ಪ కొంచెం ಕಾಂಡ ಬಾಯಿ ಒಂದು ನ್ಯೂಸ್ ತುಪ್ಪ ನ್ಯೂಸ್ ಅಣ್ಣ ತೂವಡಿಗೆ ಹಾಕಲ್ಲ ನಮಗೆ ಗೊತ್ತಾಪಂಡತೆ ಒಲ್ಪ ದಾದಪುರ ಪೂರ ನ್ಯೂಸ್ ತಿಕ್ಕೊಂಡು ಪೇಪರ್ ಓದಿದ್ರೆ ನಾಲೆಜ್ ಬರ್ತದೆ ಯಾನು ಓದುವೆ ಮಾತ್ರ ಪೇಪರ್ ಮಾತ್ರ ಇತ್ತ ಕಣ ಸಂಜೆ ದಾಯಕನ ಮುಚ್ಚೇರು ಬಂಡ ಒಂಜಿ ದಿನ ಕಣಪೇರು ಮೇಕಲ್ ಓದು ಪೂರ ಪತ್ತ ಉಂಟೆ ದುಂಬು ಸಣ್ಣ ಮಕ್ಕಳು ಪೂರ ಫುಲ್ ಪತ್ತ ಪೇಪರ್ ಹಾಕಲ್ ಪರೆ ಪರೆ ಬೆಲ್ಲ ಬಂಡ್ಪೇರು ಉಸ್ಕೈತೆ ಕಣಪುಡಿ ಜಿತ್ತ ಮುತ್ತಂತೀರಿ ಪೇಪರ್ ಮಾತ ಪೇಪರ್ ಚಿನ್ನ ಕೆಲವು ಪೇನ ದುಂಬು ದಕ್ಕುಂಟು ಮಸ್ತ್ ಇಂಕ ಮಾತ ಪೇಪರ್ ಅವಳು ಬುಕ್ ಪೂರ ದಿಪೆ ಪೂರ ಜಾಗ್ರತೆ ಈಗ ಓಡ ಇದ್ರೆ ದೀಪ ಮುಂದಿನ ಮಾಡ್ತಿದ್ರು ಸಾಕು ಗೊತ್ತಿದೆ ದಂಡಕ್ಕಿಂತ ಮೂರು ಜನ ನಾನು ಜೋಡಿ ನಾನು ಹಂಚಿಕೊಂಡು ಒಬ್ಬ ಅಡಿಗೆ ಹೇಳ್ಬೋದು ಆಮೇಲೆ ಅಡಿಗೆ ದಾದ ಬೇರೆ ಗೊತ್ತಿದೆ ನಿಂಚೆ ನೀರು ಬೆಳೀತಿದೆ ನಿಂಚೆ ನೀರು ಬೆಳೀತಿದೆ ನೀರು ಅಯ್ಯೋ ಈಗ ಮಂಡೆ ನಮ್ಮ ಈ ತಾನು ಇಂಚಿನ ನಾವು ಯಾವ್ದು ಪೇಪರ್ ಪೂರ ಪ್ಯಾಕ್ ಮಾಡಿ ಇಂಕೆ ತಮ್ಮ ನಾನು ಮಾಡ್ತಿದ್ದೆ ನಾನು ನಿಂತು ಮಾಡ್ರೆ ಮಾಡ್ತೆ ಮೂರು ಎರಡು ಕಲ್ಪ ದೇವಾ ಅಯ್ಯೋ ಮೂರು ಪಾಡ್ಕ ಮಿತ್ತು ಪಾಡ್ಕ ವಾಪುಜಿ ಮಿತ್ತು ಪಾಡ್ರೆ ಅಲ್ಲಿ ಆತ ಬಾರ ಉಂಟು ಏ ತುಂಡು ನೆಟ್ಟು ಪೋಂಡು ಸಾಧಾರಣ ಜೊತೆ ಉಂಟು ಯಾನ ಟಾಸಿ ಇನ್ನು ಮತ್ತೆ ಮಾಡ್ತಾಳೆ ಇದೆ ಪೂರ ಅಟ್ಟಿ ಮಾಡ್ತಿದ್ದೆ ಪಿರಿಂಚ ಪೂರ ಅಟ್ಟಿ ಮಾಡ್ತದೆ ಕಟ್ಟು ಪೂರ ಪಾಡ್ದು ದೀತೆ ಪಣ್ಣನ ಎರಡು ಬೋಂಡಿಂಚಿದೆ ಪಾಡು ಅದಕ್ಕೆ ಅರ್ಜೆಂಟ್ ಪ್ಯಾಕ್ ಮಾಡ್ತಾರೆ ಪೂರ ಅಂಚೆನೆ ಈ ಲಾಗು ನಿಡೆ ಎಂಟು ಬಂತಂದ್ರೆ ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.